ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದ ಕನಪ್ಪಲಾಜರ್ಲು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ರಡ್ಡನೇ ನಂಬರ್ದ ಕನಪ್ಪಲಾಜರ್ಲು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಮೂಜನೇ ನಂಬರ್ದ ಕನಪ್ಪಲಾಜರ್ಲು ಕರೆಕ್ಟ್ ಜಾತ್ವನಲ್ಲಿ. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಎ, ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ, ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಸಿ ಎರ್ಲು ಕರೆಕ್ಟ್ ಜಾತ್ವನಲ್ಲಿರಿ. ಕರೀನೆ ಕಂಬಲಡ್ಲ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ನಿ ಇರುತ್ತೆ ಜಮಾನ್ದ. ಕರೀನೆ ವರ್ಷ ಬಳ್ಕುಂಜದ ಕಂಬಳದ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ನಿ ಇರುತ್ತೆ ಯಜಮಾನ್ರೆ. ಅಡ್ಡಪಲಾಯದ ವಿಭಾಗ ಹೊಡೀತದೆ. 2 ವರ್ಷ ಪಿರಪ್ಪ ಕನಪಲಾಯದ ವಿಭಾಗಕ್ಕೆ ಬರ್ತದೆ. ಸುರೂತ ಕನಪ ಕನಪಲಾಯದ ವಿಭಾಗದ ವಾಮಂಜೂರದ ಕಂಬಳಡೆ ನಿಶಾನಿಗೆ ನೀರು ಪಾಡ್ನ್ಯ ಇರುತ್ತೆ ಯಜಮಾನ್ರೆ. ಇಂಥ ದಿನ ಮೂಜಿ ಜೊತೆ ಇರಲು ಕನಪಲಾಯದ ವಿಭಾಗದ ಕರೆಕ್ಟ್ ಜೊತೆ. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಎ, ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ, ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಸಿ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಆ ಎರ್ಲನ ಗಿಡಪ್ಪನಂಚಿನ ಜವಣೆ. ಅಂಜನಿ ಭರತ್ ನಾಯ್ಕ, ಮಂದಾರ್ತಿ ಭರತ್ ನಾಯ್ಕರು ಆ ಎರ್ಲನ ಗಿಡಪ್ಪನಂಚಿನ ಜವಣೆರು. ಹಲೋ. ಕೆ ಪೂಜಾರನ ಎರಡನೇ ನಂಬರ್ ದಿರ್ಲು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಮೂರನೇ ನಂಬರ್ ದಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲರೆ. ಈ ವರ್ಷದ ಇದಮುಟದ ಕಂಬಳದ ಅಂಕಿಅಂಶ ತಗೊಂಡ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಕನಪ್ಪಲಾಯದ ವಿಭಾಗದ ಇರುತ್ತೆ ಯಜಮಾನ್ರೆ. ಕನಪಲದ ಒಂಜನೇ ನಂಬರ್ ತೆರಲು. ಬೋಲಾರ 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 ತ್ರಿಶಾಲ್ ಕೆ ಪೂಜಾರನ ಒಂದನೇ ನಂಬರ್ ದಿರ್ಲು. ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷ, ಮಾಜಿ ಅಧ್ಯಕ್ಷರಾಯನ ಶ್ರೀ ಹರಿಕೃಷ್ಣ ಪುನರೂರು ನಮ್ಮ ಒಟ್ಟುಗುಲ್ಲೇರು. ಅರೇನು ಕರಿಯ ದೇಸಿಂಗರಾಯ, ಬುಳಿಯ ದೇಸಿಂಗರಾಯ ಜೋಡುಕೆರೆ ಕಂಬಳಗು ಪ್ರೀತಿಪೂರ್ವಕವಾದ ಎತ್ಕೊನೊಂದುಲ್ಲ. ಅಂಚನೆ ಯುಗ ಪುರುಷದ ಪ್ರಧಾನ ಬಲ್ಕುಂಜದ ಕರಿಯ ದೇಸಿಂಗರಾಯ, ಬಿಳಿಯ ದೇಸಿಂಗರಾಯ ಜೋಡುಕರೆ ಕಂಬಳ ಕೂಟೋಡು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂದನೇ ನಂಬರ್ ದಿರ್ಲು. ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಮಾಡ್ಯಾರೆ. ಆದರೆ ಕೋಲ್ದ ನಿಶಾನಿಗೆ ನೀರ್ಪಾಣ್ಯ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ ನೆರ್ಲನ್ ಗಿಡ ಇನಾರು ತೆಕ್ಕಟ್ಟೆ ಸುದೀಪ್ ದೇವಾಡಿಗೆರ. ಮೇರೆ ಚಪ್ಪಲೆ ಜಮ್ಮನಿಕಲ್ಲ. ಜತ್ತಿ ಸುತ್ತುಡೆ ಅಜರಗುಳ್ದ ನಿಶಾನ್ ನೀರ್ ಪಾಡ್ಯಾರಣ. ಮುರಣ್ಲ ಜತ್ತಿ ಸುತ್ತಿರ ಪಾಡಿನದೆ. ಅಂದ ಅಂದ. ಇದೇನ? ಅಂದ ಅಂದ ಆಯ್ಕಲಡ್ಲ ಜತ್ತಿ ಸುತ್ತುಡೆ ಏಳರೆ ನಿಶಾನ್ ನೀರ್ ಪಾಡ್ನಾಗ. ಅಂದ. ಬಳ್ಕುಂಜೆ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರಾಯನ ಮಾಧವಂಶ ನಮ್ಮ ಒಟ್ಟುಗುಲ್ಲೇರು. ಅರೆಲ್ಲ ಈ ಕಂಬಳ ಕೂಟೋಗು ಮೋಕೆಡ್ ಎತ್ಕೊನೊಂದುಲ್ಲ. ಅರೆಗ್ ಶಾಲು.